ಹಾಯ್ ಹಲೋ ನಮಸ್ತೆ ಮಾತಾಡಗ್ಲ. ಸೊ ಇನ್ನೊಂದು ಅಮ್ಮ ಸ್ಪೆಷಲ್ ಆಯ್ನ ರೆಸಿಪಿ ಮಲ್ತೊಂದುಲ್ಲೇರು. ಅವು ಏನ ಪಂಡ ಹೋಯ್ತು ಕೆಮ್ಡೆವ್ದ ತಪ್ಪು ಸುಕ್ಕಗೆ ಕೆಮ್ಡೆವ್ದ ತಪ್ಪು ಸುಕ್ಕ ಸುಕ್ಕ ಎಂಚ ಆಪಣ ಬಂದು ಯಾನ್ ಆ್ಯಕ್ಚುಲಿ ಇದನ್ನು ಮುರಣಿ ದುಮ್ಮು ಮಲ್ತಿತ್ತಾರೆ ಅದು ತಿಂತಾರ ಯಾನ್ ತೂತುಜಿ ಮಾರೆ ಮಲ್ದನ ಇತ್ತೆ ಮಲ್ತೊಂದುಲ್ಲೇರು ತೂಕ ಎಂಚ ಮಲ್ಪೇರು ಏನಪ್ಪ ಪ್ರಸಾದ ತೊಂಡು ಬಂದು ಏನಪ್ಪ ಮಲ್ಪೇರು ಗೊತ್ತುಜಿ ಮಾರೆ ಎಂಕ್ ಒಂತ ಕೆಮ್ಡೆವ್ದ ಬೂರತೆ ಅವೇ ಅರ್ಕಂಜ ಬೂರತ್ತು ಅವೇನೈತೆ ಮಲ್ಪಾರೆ ಹೈಟ್ ತೊಪ್ಪಕಾಯಿ ಬೆಡ್ಡೆನಾ ನಾನು ಒಂದು ಪುರ ಉಂಡಿನ ಎಂದಿಜಿ ಮಾರೆ ಎಟ್ಲ ಪುರ ಕೈಪ್ ಮಲ್ಪೇರೆ ಅಂತ ಬೂರ್ದ ಪುರ ಒಂದು ಎಪ್ಪಡ ಸುರುಕು ಬುಲೆದ್ ಬೂರ ಆಪುಜ ಮುಂದೆ ನಾರ ಕೊಡಿ ಕೊಡಿ ಆಯ್ತಾ ಕೊಡಿ ಕೊಡಿ ತಪ್ಪು ಲಂಚನಿ ಬುಲೇದು ತಪ್ಪು ಎಡ್ಡೆ ಕೊಡಿ ಕೊಡಿ ತಪ್ಪು ಲತ್ ಲತ್ ತಪ್ಪು ಮಾತ್ರ ಎಡ್ಡೆ ಇನ್ನು ನಾರು ಪುರಗೆ ಪಡೋದು ಭಯಂಕರ ಮಾರ್ರೆ ಮುಂದೆ ಏನು ಅದೆತ್ತು ಪಾಡ್ಯಾನ ಉನೇನ ಕೈ ಮಲ್ಪಾರೆ ಈಗ ಏನು ಆಲ್ಪಾರೆ ಉಣ್ಣು ಅವೇನು ಲುಂಬೋಡು ಬಕ್ಕ ಸಣ್ಣ ಮೂರೋಡು ಪತ್ನ ಮೂರಿ ಲೆಕ್ಕ ಅದೇ ಬಕ್ಕ ದಿಕ್ಕಲ್ ದೀಪ ಮುಂಚಿತ ಬಡಿ ಬಣ್ಣ ತಾರೆ ಪಿರೆ ಬಣ್ಣ ಅದೇ ದಿಕ್ಕಲ್ ದೀಪನು ದಿಕ್ಕಲ್ ದೀಪನು ಹಾಂ ದಿಕ್ಕಲ್ ದೀಪ ಒಂಚೂರು ಬಾಡು ಉಂಟಲ್ಲ ಬಾಡಿಗೆ ಒಂಚೂರು ಮುಂಚಿತ ಬಡಿ ಬಣ್ಣ ತಾರೆ ಒಂಚೂರು ಪಿರೆ ಬಣ್ಣ ಅದೇ ಆತಿ ಕರ್ನೆ ಮತ್ತೆ ಪಾಡೋದು ಆಯ್ತು ತಂಡ ಪಾಡೋದು ರುಚಿ ಪಾಡ್ಜಿಡ್ಲ ಮಸ್ತ್ ಬೇಲೆ ಉಂಟು ಮಾತ್ರ ಅದೇ ಅವು ಕೈಟೇನ ಅಲ್ಪ ನೀವು ಕೈಗೆ ತಿಕ್ಕೊಡು ಇಂಚ ಅಂದ ತಿಕ್ಕೊಂಡಾಯ್ತ ಒಂದು ಬಣ್ಣೆ ಬಣ್ಣೆ ಉಂಡತ್ತ ಮಕ್ಕ ಪೋಪುಂಡು ತಾಳು ಬೊನ್ನೆ ಬೊನ್ನೆ ಪಂಡು ಮಕ್ಕ ಒಂದು ಬಣ್ಣೆ ಬಣ್ಣೆ ಕಂತುಜ ಒಂದು ಮಕ್ಕ ಕಂತು ಕಂತು ಅವೇ ಮಕ್ಕ ಅವು ಪೋಪುಂಡ ಪೋಪುಂಡು ತಿಕ್ಕೊಂಡು ಕೈಗೆ ಪಾಡಿ ತಿಕ್ಕೊಡು ಒಂದಾಯ್ತಾ ಒಂದು ಪುರ ದೆಪ್ಪಡ ನಾರು ತೆಕ್ಕೊಡು ಪೂರೈತಲ್ಲ ಪೂರ ಎತ್ತಲ್ಲ ತೆಕ್ಕೊಡು ಭಯಂಕರ ಮಾರಿ ಓಲ್ ಕಲ್ದು ನೀವು ಹೋಗಿ ಕಲ್ಪರೆ ಶಾಲೆ ಬೋರ್ಡ್ ತಾನೇ ಒಂಜಿ ಗೊತ್ತು ಬೇಡ ಮಾರಿ లేపండు పేరెట్ల లేపండు ఓ సులభండు సులభండు బంగాని కూరలు హెల్త్కి లెడ్డ ఉనసుకు కైపు లెడ్డని ಭಯಂಕರ ಅಲ್ಲ ಮಾರಿ ಅವನಿಗೆ ನುಪ್ಪು ಗಂಜಿ ಕೈಪು ಅವಡತ್ತ ಮಂಚ ಕೆಮ್ಮಡೆವ್ದ ಬೂರ್ದ ಕೈಪು ಅದೇ ಭಾರಿ ಬೇಲೆ ಉಂಟು ಮಾತ್ರ ನೆಟ್ ಗಾಯಸ್ ಮಲ್ತೊಂದುಲ್ಲೇರಮ್ಮ ತೂಕ ಲಾಸ್ಟಿಗೆ ಎಂಚ ಹಾಕೊಂಡು ಬಂದು ಪೂರ ಕೆಮ್ಮಡೆವ್ದ ಬೂರ್ನು ಎಂಚ ಮಲ್ತು ದಿದ್ದೇರು ಉನೇನು ಕೂಡ 3 ರಂಡಿಗೆ ಪೂರ ಐತಲ್ಲ ಚೂಲಿ ಲಕ್ಕ ಒಂದುಲ್ಲೇರು ಎಂಚ ನಾರು ಯಾಕೆ ಲತ್ತು ಬೂರು ಮಾತ್ರ ಎಡ್ಡೆ ಆಗ್ಬಿಡದೆ ಬೆಳೆದ ಬೂರ ಲತ್ತು ಬೂರು ಮುರಾಣಿ ಕೆಮ್ಮಡೆವ್ದ ಪೂತ ಕೈಪ್ ಮಾಡ್ತಿತ್ತೇರು ಇತ್ತೆ ಕೆಮ್ಮಡೆವ್ದ ಬೂರ್ದ ಕೈಪು ಪೂತ ಕೈಪುದ ವೀಡಿಯೋ ಪಾಡ್ದಿದ್ದೆ ಪಾಡುವೆ ನೆಕ್ಸ್ಟ್ ಒಂದಿತ್ತ ಕೆಮ್ಮಡೆವ್ದ ಬೂರ್ದ ಕೈಪು ಕೆಮ್ಮಡೆವ್ದಲ್ಲ ಕೈಪು ಅಪ್ಪ ನೀನು ಕೆಮ್ಮಡೆವ್ದ ಇಟ್ಟು ಪೂರ ಐತಲ್ಲ ಕೈಪ್ ಮಾಡ್ಬಾರ ಹಾಕೊಂಡ ಭಯಂಕರ ಮಾಡೆ ತೂಕ ಲಾಸ್ಟಿಗಿತ್ತ ಎಂಚಪುರ ಐನಪುರ ಮಲ್ಪೇರಿ ಅಂತ ತೂಕ ಕಾಯಿಸಿತ್ತೆ ಅಮ್ಮ ಮಲ್ತೊಂದುಲ್ಲೇರು ಇತ್ತೆ ಅವು ಮಲ್ತಿ ಬೊಕ್ಕ ಐಕ ಕೆಲವು ಪ್ರೊಸೆಸ್ ಉಂಡು ನಲ್ಲ ಪೂರ ತೊಪ್ಪು ಕೈಪುಗೆ ಏನಪ್ಪ ಉಂಡು ಪೂರ ಐಕ ಬೋಡೆನ ಪೂರ ಮಸಾಲ ಪೂರ ಪಾಡ್ದು ರೆಡಿ ಮಲ್ಪೇರಿಗೆ ಎತ್ತೆ ಕೈಪು ತೂಕ ಎಂಚ ಹಾಪುಂಡು ಬಂದು ಸೊ ಯಾಲ ವೇಟ್ ಮಾಡ್ತಂದಿಲ್ಲ ಬಡಲ ಒಂದುಂಡು ತೂಕ ಎತ್ತೆ ಕೈಪು ಎಂಚ ಹಾಪುಂಡು ಬಂದು ಗಾಯ್ಸ್ ಫೈನಲಿ ಅಮ್ಮನ ಪೂರ ಮಲ್ತು ದಿಯರು ಅಲ್ಪ ರೆಡಿ ಮಲ್ತದ್ದು ಸೊ ಉನ್ನೇ ನಾನು 3 ರಂಡೆ ಲಾಯ್ಕ್ ಮಲ್ತದೆ ಲತ್ ದಂಟಾಂಡ ಲಾಯ್ಕ್ ಹಾಪುಂಡು ಒಂದು ಪೂರ ಆಯ್ತಾ ನಾರತೆ ಇದು ಗೆತ್ತು ಒಂತೆ ನಾರ ಅಂಡ ಮಾರೆ ಮಸ್ತ್ ಬೇಲೆ ಉಂಡು ಮಾತ್ರ ನೆಟ್ಟು ఒక ಅವ್ರು ಬಂಗತೆ ಅನ್ನು ಮಾಡಿ ಹಾಂ ಹೂವು ಅಂದ ನೆರ್ಲಾಯ್ಕ ಹಾಪಣ ಭಾರಿ ಬೇಲೆ ಉಂಡು ನೆಟ್ಟು ಗಾಯ್ಸ್ ಐಕ್ ನೆಕ್ಸ್ಟ್
ವಿಟಮಿನ್ ಸೊಪ್ಪುಲ ಪಾಡೊಂದುಲ್ಲೇರ ಅಮ್ಮ. ವಿಟಮಿನ್ ಸೊಪ್ಪು ಬೊಕ್ಕ ತೊಜಂಕತೆ ತೊಜಂಕ್ಲ ವಿಟಮಿನ್ ಸೊಪ್ಪುಲ ಪಿಲ್ಲೆ ಏ ಪಿಲ್ಲೆ ಪಿಲ್ಲೆ ಏ ಪಿಲ್ಲೆ ಅವು ಪಾಡ್ದೆ ಒಟ್ಟಿಗೆ ಮಲ್ಪಣದೆ ಆಯ್ತು. ತೂಕ ಗಾಯಸ್ ಎಂಚಾಪುಣ ತೂಕ ಕೆಮ್ಮಡೆ ಹೋದ ತಪ್ಪು ನೆಟ್ ವಿಟಮಿನ್ ಸಪ್ಪುಲ ತೊಜಂಕಲ ಮಿಕ್ಸ್ ಉಂಡು. ಸೊ ಪೂರ ಮಿಕ್ಸ್ ಮಲ್ತದ ಒಂಜಿತ್ತೆ ನನ್ನ ಮಲ್ಪೇರಿಗೆ ಕೈಪು ತೂಕ ಎಂಚಾಪುಣ ಪಂಡು ಮೂರೋಡು ಊರಲ್ಲಿ ಅಮ್ಮ ಮೂರೊಂದು ಲಾಕ್ ಮಲ್ತದೆ. ತೊಪ್ಪು ಪುರ ಕಟ್ ಮಲ್ ತಾಂಡಮ್ಮ ನನ್ನ ಡೈರೆಕ್ಟ್ ಬಿಸಲೇ ಪಾಡ್ದು ಕೈಪ್ ಮಲ್ಪರಾಗೈತೆ. ನೆಕ್ಸ್ಟ್ ತಾರಾಯಿ ಪುರ ಪಿರಿಯಡ್ ಪಾಡ್ರೆ ನಮ್ಮ ತಾರಾಯಿ ಲಕ್ಕ ಒಂದು ಲೇಯರ್ ಈಗ ತಾರಾಯಿ ಪುರ ಪಿರಿಯಡ್ ಪಾಡೋಡು ಹಾಕೊಂಡು ತಾರಾಯಿ ಪಿರಿಯಡ್ ಒಂದು ಲೇಯರ್. ನೆಕ್ಸ್ಟ್ ಲಾಯ್ಕ್ ಮಲ್ತದೆ ತೂಪುರ ಪಾಡ್ದು ಇಕ್ಕೇಳ್ದು ಇಂಚ ಅದಿ ಓಡು ಬಿಸಲೆಡ್ ತಪ್ಪು ಪಾಡ್ದು ಮೂರ್ನ್ಯ ಸಮ ಬೇಯಡು ಗಾಯ್ಸ್. ತೊಪ್ಪು ಪುರ ಬಾಡ್ದು ಇಂಚಾಂಡ್ ಫೈನಲಿ ಐಕ್ ತಾರಾಯಿ ಪುರ ಮಿಕ್ಸ್ ಮಾಡ್ತದೆ. ನೆಕ್ಸ್ಟ್ ಒಂದು ಮುಂಚಿದ ಪೊಡಿ ಅದೇ ಮುಂಚಿದ ಪೊಡಿ ಪುರ ಮಿಕ್ಸ್ ಮಾಡ್ತದೆ ಪಾಂಡಾಂಡ್ ಉಪ್ಪು ಎಕ್ಕಡೆ ಪಾಡ್ಯಾರಮ್ಮ. ಸೊ ಆತೆ ಸಿಂಪಲ್ ರೆಸಿಪಿ ತೊಪ್ಪು ಕೈಪು ಭಾರಿ ಶೋಕ ಹಾಕೊಂಡು ಅಮ್ಮ ಪಾಡೊಂದಲ್ಲೇರ್ ಒಂದು ಅಂಚೆ ಬರ್ತಿತ್ತೆ ಬೇಯರ್ದಿಂದ ಮಿಕ್ಸ್ ಮಲ್ತಿ ಬೊಕ್ಕ ಆಂಡ್ ಆತಿ ಸಿಂಪಲ್ ರೆಸಿಪಿ ಮಲ್ಪರೆ ಮಾತ್ರ ಭಾರಿ ಬಂಗೊಂಡು ಅಣ್ಣ ತಿಂಡ್ರೆ ಮಾತ್ರ ಭಾರಿ ಸೂಪರ್ ಆಪುಂ ಗಾಯ್ಸ್. ನಿಕುಲ ಟ್ರೈ ಮಾಡ್ಲೇವರ. ಎಸ್ ಫೈನಲಿ ಸಿಂಪಲ್ ರೆಸಿಪಿ ಒಂದು ಪಂಡ ತಿಂಡ್ರೆ ಅಂತೂ ಭಾರಿ ಎಡ್ಡೆ ಹೆಲ್ತ್ಗಳ ಭಾರಿ ಎಡ್ಡೆ. ಸೊ ನಿಕುಲವರ ಟ್ರೈ ಮಾಡ್ಲಿ. ನನ್ನ ಮರಿಯೆಲ್ಲ ಬತ್ತುಂಡು ಹೊಸ ಕೈಪುಂಡು ಬಂತ ಐಟಮ್ ಪೂರ ಬರೊಂದಿಪ್ಪುಂಡು ಪೂರ ಭೂಮಿ ಕೊಂಡು ಕೊಂಡೊಂದಿಪ್ಪುಂಡು ಮರಿಯಲ್ದ ಟೈಮಿಗೂ ಮತ್ತೆಲ್ಲ ತುಲೆ ಬೊಕ್ಕ ಮತ್ತೆ ತೇವದ ಜಂಕ್ ಯಾರದ ಕೊಡಿ ಅವು ಒಂದು ಮತ್ತೆ ಸುಡ್ಕಾಡು ಸುಡ್ತೀವೋ ಮತ್ತೆ ಇಪ್ಪುಂಡು ಅವೇನು ಪೂರ ಪೆಜ್ಜುನ್ ಕೈ ಮಾಡ್ಕೊಂಡು ತೊಂದಿಪ್ಪಲಿ ಬೇರೆ ಬೇತೆ ಬಂತ ಫಾಲೋ ಮಾಡ್ಲಿ ಫಲ ಮಲ್ಪ ಮಲ್ಪಿ ಫಲ ಅಂತೀನಿ